ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ರಂಗಚಾವಡಿ ಮಂಗಳೂರದ ನೆರೆಂಡು ರಂಗಚಾವಡಿ ಪ್ರಶಸ್ತಿ ಪ್ರದಾನ ಲೇಸನು ಉರ್ವ ಸ್ಟೋರ್ ತುಳು ಭವನದ ಸಿರಿ ಚಾವಡಿಡು ಬುಧವಾರ ಬೇಡಾಟನೆ ಮಲ್ದಿದ್ದರು. ಲೇಸನು ಉದಿಪನ ಮಲ್ದಿನ ಉದ್ಯಮಿ ಸಮಾಜ ಸೇವಕರು ಶ್ರೀ ಸುರೇಶ್ ಶೆಟ್ಟಿ ಗುರ್ಮೆ ಜ್ಞಾನಮಾನಿ ಬುಲೆವಡಾಂಡ ಪ್ರೋತ್ಸಾಹ ಅಗತ್ಯ ಸಾಧಕರಿಗೆ ಪ್ರೋತ್ಸಾಹ ಕೊಟ್ಟನ ಬೇರೆ ಔಡ್ ಪಂಡ ತೆರಿಪಾಯರು. ಮಾತಗಣ್ಯರ ಜೊತೆಯಾದ ತ್ಯಾಗನ್ ಮಾರಸರು ಮಲ್ತಾನ ಪೂರ್ವಜನ ತ್ಯಾಗ ಹಾಗಲ್ಲ ಬಲಿದಾನ ಒಂಜಿ ಪೊರ್ತು ಉಂಡುದು ನುಪ್ಪು ನಮ್ಮ ಬಾಯಿದಿದ್ದು ತೆಲಿಗಂಜಿನಗುಲು ಪರ್ದು ನಮ್ಮನ್ನು ತಾಂಕದು ಲೋಕಾರ್ಪಣೆ ಮಲ್ತ ರೀತಿ ಉಂಡತ್ತ ಒಂದೇನು ಪೂರ ನಮ್ಮ ನೆನವರಿಕೆ ಮಲ್ಪೊಡಿಗೆ ಅಂಚಾದು ನಮ್ಮ ಡ್ರೆಸ್ ಕಲ್ಚರ್ ಬದಲಾಂಡು ಫುಡ್ ಕಲ್ಚರ್ ಬದಲಾಂಡು ಎಂಟೈರ್ ಕಲ್ಚರ್ ನಮ್ಮ ಬದಲಾದ ಪೋಂಡು ಅಂಚಾದು ಆದಿಕ ಹೋಗಿ ಪಂಪೆಂಜಿ ಕೊಡಿ ಪಂಪೇರು ಪ್ರತಿ ಕಾರ್ಯಕ್ರಮವಾಗಲ್ಲ ಅರಿವಂ ಪಸರಿಸುವುದೇ ಧರ್ಮಂ ಅದ ತಡೆಯುವುದೇ ಅಧರ್ಮಂ ಪಂಪಿನ ಪಾತ್ರನು ಇನಿ ಪಂಪೇರು ಬಂದಲೆ ಇಂಚ ಧರ್ಮದ ಬಿಗಿ ಕರ್ಮದ ಕಟ್ಟು ಭಕ್ತಿದ ಬಲ ನೀತಿದ ನೆಲೆ ಒಂದು ಬದುಕಿಗೆ ಪೂರಕವಾಗಿ ಸ್ಪಂದನೆ ಮಾಡ್ತಂದ ಅದಕ್ಕೆ ಬದುಕು ಭಾವಗೀತೆ ಅಪ್ಪಂಗೆ ಪಶ್ಯನ್ ಕವಿ ಒಂದು ಕೋಡಿ ಬಾರಿ ಪೊರ್ಲುಡು ಬರೆತೀರ್ ಚಾಂದನ ಬದಲ ಸೂರಜನ ಬದಲ ನಾ ಬದಲಾರೇ ಭಗವಾನ್ ಕಿತ್ನಾ ಬದಲ್ಗ ಇನ್ಸಾನ್ ಪಂಡದು ಮನುಷ್ಯನ ಬದುಕು ಬದಲಾವಣೆ ಪೋಂದುಂಡತ್ತ ಪನ್ಪೇರು ನಜರ್ ಬದಲೇಗ ಅಥವಾ ನಜರಾನ ಬದಲೇಗ ಪನ್ಪೇರು ನನ್ನ ದೃಷ್ಟಿ ಬದಲಾಂಡ ದೃಶ್ಯ ಬದಲಾಪಣಿಗೆ ನಮ್ಮ ತೂಪಿನ ದೃಷ್ಟಿ ಬದಲಾವಡು ತನ್ಮೂಲಕ ಈ ದೃಶ್ಯ ಇನ್ನು ಬದಲಾವಣೆಗೆ ಸಂಗೀತ ನಿರ್ದೇಶಕರು ಶ್ರೀ ಮುರಳೀಧರ್ ಕಾಮತ್ರೆಗ್ ರಂಗಚಾವಡಿ ಗೌರವ ಪ್ರಶಸ್ತಿ ಪ್ರದಾನ ಮಾಡ್ತಾರೆ. 3 ಜನ ಬಾರಿ ಬಾಲ್ಯದ ಬಾರಿ ಮಲ್ಲ ಸ್ನೇಹಿತರು ಬಕ ಒಟ್ಟಿಗೆ ಕಲ್ತದೆ ನಕಲು ಅಂಚಾದ ಸಂಗೀತ ಕ್ಷೇತ್ರಡು 3 ಜನ ನಿರಂತರವಾದ ಬಾರಿ ಮಲ್ಲ ಸಾಧನೆ ಮಂತೊಂದಿಲ್ಲೇರೆ ನೆಲಮುಟ್ಟ ಬಗ್ಗು ನಂಚೆತ್ತಿನ ಒಂಜಿ ವ್ಯಕ್ತಿ ಅಹಮ್ದ ಅಂತೆ ಮಾತೆರೆಗ್ಲ ಒಂಜಿ ಆದೇರ್ಪು ನಂಚೆತ್ತಿನ ಕಿರಿಯರಿಗೆ ಬುದ್ಧಿವಾದ ಹಿರಿಯರಿಗೆ ಗೌರವ ಕೊನೊಂದು ಸಂಗೀತ ಕ್ಷೇತ್ರಡು ಅಗಾಧ ಬಾಯ ನಂಚೆತ್ತಿನ ಸಾಧನೆ ನನಲ ಇರೆಡ್ದು ಅವಾರ್ಡ್ ಇಂಚೆತ್ತಿನ ಮಾನಾದಿಗೆ ಸನ್ಮಾನ ನಾಲ್ ದಿಕ್ಕಿಡ್ದು ನಾಲ್ ಮರ್ಗಿರ್ದು ನಿತ್ಯ ನಿರಂತರವಾದ ಇರೆನ ನಾಡೊಂದು ಬರೊಂದು ಪಡು ನಂಬೊಳಗೆದ ಮಾತ ದೈವ ದೇವರ ಅನುಗ್ರಹ ಆಶೀರ್ವಾದ ಇಪ್ಪಡು ಪನ್ಪು ನಂಚೆತ್ತಿನ ಪಾತೆರದ ಬೊಟ್ಟಿಗೆ ರಂಗಚಾವಡಿ ಸಂಸ್ಥೆ ಅಂಚೆನೆ ತುಳು ಸಾಹಿತ್ಯ ಅಕಾಡೆಮಿ ಜಂಟಿಯಾದ ಜೊತೆಯಾದ ಇರ್ನ ಸಂಗೀತ ಕ್ಷೇತ್ರದ ಸಾಧನೆನ ಗುರುತಿಸಾದ ಗೌರವಿಸಾದ ಈ ವೇದಿಕೆಡ್ ಇರೆಡ್ಗೆ ಕೈ ಏರ್ದು ಮಲ್ಪನ ಅಂಚೆತ್ತಿನ ಮಾನಾದಿಗೆ ಒಂದಲ ಮಾತಿರ ಒಂಜಿ ಜೋರಾದ ಕೈತಾಟಿದ ಮಾನಾದಿಗೆನ ಗೌರವನ ಸಂದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರು ಶ್ರೀ ದಯಾನಂದ್ ಜಿ ಕತ್ತಾಲ್ ಸಾರ್ ಗುರ್ಕಾರ್ಮದ ಪಾತ್ರ ಪಂಡೇರು. ಮಾನಸಿಕವಾದ ನಮ್ಮ ಯಪ ಸುಸ್ಥಿರರಾದಿಪ್ಪನ ಅಪಗ ಅನ್ಯಾಯ ಅನಾಚಾರ ಕೊಲೆ ಸುಲಿಗೆ ಕಂಡು ಕಪಟ ವಂಚನೆ ಇಂಚಿತ್ತಿನ ಓವುಲ ನಡಪುಜಿ ಅಪಂಡ ನಮ್ಮ ಮಾನಸಿಕವಾದ ನಮ್ಮ ಸುಸ್ಥಿರರ ಒಡ್ಡ ದಾದ ಮಲ್ಪೊಡು ಅಸ್ಥಿರಂ ಜೀವಿತಂ ಲೋಕೆ ಅಸ್ಥಿರಂ ಪುತ್ರಧಾರಾಶ್ಚ ಅಸ್ಥಿರಂ ಧನ ಯೌವನೆ ಅಪಂಡ ನಮಕ್ ಜೋಕುಡು ಜೀವಿತ ಅಸ್ಥಿರ ಬಡದಿ ಜೋಕುಲು ಸಂಸಾರ ಪಣಪುನವ ಅಸ್ಥಿರ ಪಣವು ಪದ್ದಿ ಬದುಕ ಭಾಗ್ಯ ಪಣಪುನವ ಅಸ್ಥಿರ ಒಂದು ಪೂರ ಅಸ್ಥಿರಂಡ ಲೋಕಡು ಸ್ಥಿರವವು ಧರ್ಮ ಕೀರ್ತಿ ದ್ವಯಂ ಸ್ಥಿರಂ ಪಣಪುನಲ್ಕ ಧರ್ಮ ಮಾರ್ಗೋಡು ಕೀರ್ತಿ ಸಂಪಾದನೆ ಮಲ್ಪೊಡುಂದಂಡ ನಮ್ಮ ಇಂಚಿತ್ತಿನ ಎಡ್ಡೆ ಕಾರ್ಯಗಳನ್ನು ಉಡುವುಡಲಡು ಮಲ್ತಂದಂಡ ಅಪಗ ನಂಗೆ ದೈವಾನುಗ್ರಹ ಪ್ರಾಪ್ತಿಯಾಪುಂಡು ಅಪಗ ನಮ್ಮ ಬದುಕದ ರಂಗದ ಚಾವಡಿಡು ಭಗವಂತೆ ಬತ್ತದೆ ಭಾರಿ ಪೊರ್ಲುಡು ತನ್ನ ಮಾಯುದ ಪುರಲುಡುತ್ತದು ನಲಿಪೇರು ನಮ್ಮ ಬದುಕು ತನ್ನಿ ಹಾಕೊಂಡು ಇಂಚಿತ್ತಿನ ಎತೋ ಕಲಾವಿದರನ ಬದುಕಿಗೆ ಆಸರೆ ಆಯ್ನಕಲು ಎದುರ್ಕೊಳ್ತಿನಕಲು ಬರ ಕಲಾವಿದರನ ಬದುಕಿಗೆ ಆಸರೆ ಆಯ್ನಕಲು ಬಂದು ಆಲೋಚನೆ ಮಲ್ಪೊಡು ಅಪ್ಪೆನ ಕೆರೆದಲ್ಲಿತ್ತಿನ ಪೇರು ಅಪ್ಪೆನ ಬಾಲೆಗೆ ಮಾತ್ರ ನಾಯಿದ ಕೆರೆದಲ್ಲಿತ್ತಿನ ಪೇರು ನಾಯಿದ ಕಿನ್ನಿಗೆ ಮಾತ್ರ ಗೋಮಾತೆನ ಕೆರೆದಲ್ಲಿತ್ತಿನ ಪೇರು ಅವು ಸಕಲ ಜೀವ ಜಂತುಗೂ ಸಂದೈತ ಹಾಕೊಂಡು ಅಂಚಾನೆಡ್ದ ಅವರ ನಮ್ಮ ಬೆಂದಿನಂಚಿತ್ತಿನ ಆ ಪಣವು ಗೋವುದ ಕೆರೆದಲ್ಲ ಪೇರಾವಡು ಅವು ಸಜ್ಜನರಿಗೆ ಎತ್ತೋಡು ಅಪ್ಪಗ ಮಾತ್ರ ಆ ಬೆಂದಿನಂಚಿತ್ತಿನ ಪಡಿ ಅವು ಸಾರ್ಥಕ ಹಾಕೊಂಡು ಪಣಪಿನ ಪಾತ್ರೆ ಪಂಡೊಂದು ಪೆರ್ಮುದೆ ದಿವ್ಯರೂಪ ಕನ್ಸ್ಟ್ರಕ್ಷನ್ ದ ಶ್ರೀ ಯಾದವ್ ಕೋಟ್ಯಾನ್ ಪೆರ್ಮುದೆ ಉದ್ಯಮಿ ಶ್ರೀ ರಮನಾಥ್ ಶೆಟ್ಟಿ ಬೈಕಂಪಾಡಿ ಉದ್ಯಮಿ ಶ್ರೀ ಪ್ರಸಾದ್ ಕುಮಾರ್ ಶೆಟ್ಟಿ ಸುರತ್ಕಲ್ ಮಾತಾ ಡೆವಲಪರ್ಸ್ ಪ್ರೈವೇಟ್ ಲಿಮಿಟೆಡ್ ದ ಆಡಳಿತ ನಿರ್ದೇಶಕರು ಶ್ರೀ ಎನ್ ಸಂತೋಷ್ ಕುಮಾರ್ ಶೆಟ್ಟಿ ಸುರತ್ಕಲ್ ಬಂಟರ ಸಂಘದ ಅಧ್ಯಕ್ಷರು ಶ್ರೀ ಸುಧಾಕರ್ ಪೂಂಜಾ ಹಿರಿಯ ರಂಗ ಕಲಾವಿದರು ಶ್ರೀ ವಿಚಿ ಪಾಲ್ ಇಂಚಿದ ಪ್ರಮುಖರು ಮಲ್ಲಬಿನಿರಾದ ಲೇಸುಗದ್ದಿಗಿಡಿತ್ತೊಂದು ಕಾರ್ಯಕ್ರಮಗೂ ಶುಭ ಹಾರೈಸಿರು. ತುಳು ಅಕಾಡೆಮಿದ ರಿಜಿಸ್ಟ್ರಾರ್ ಶ್ರೀ ರಾಜೇಶ್ ಜಿ ರಂಗಚಾವಡಿದ ಸಂಚಾಲಕರು ಶ್ರೀ ಜಗನ್ನಾಥ್ ಶೆಟ್ಟಿ ಬಾಳ ಕಾರ್ಯಕ್ರಮದ ಮುತಾಲಿಗಿಡಿತ್ತೇರು. ಶ್ರೀ ನಿತೇಶ್ ಶೆಟ್ಟಿ ಎಕ್ಕಾರು ಸಭೆ ಸ್ಥಾರಿಕೆ ಮಲ್ತೇರು. ಕುಡ್ಲ ರಾಗಧ್ವನಿ ಬಳಗದಕ್ಲಿರ್ದು ಪದರಂಗಿತ ಕಾರ್ಯಕ್ರಮ ಈ ಪೊರ್ತು ನಡೆತಂಡು. ಸಭೆ
ஒய்குந்த பேரு உப்பி நீரு அஞ்சுக்கு சுததா சப்ப நீரு இஞ்சுக்கு ಕೊರ್ಪೆ